చెప్పలే వేగా కార్న్ వేయిపోతే ఇంకా సెకే బర్పద్ ఆడా ఒక దెక్కుగా చూరు ఫస్ట్ అవి ఇత్తేటే బుజ్జి వేయిపోతే ఇంకా వేయిపది చీ అగ్గి తాంది వేయిపారే ಒಂಜಿ ಪಕ್ಕ ಬೇಗ ಪೊಯ್ ಬಲೆ ದೆಕ್ಕಗ ಅವು ಮಲ್ಲೆಜಿ ಅವು ಬೇಯ್ನ ಪೋಪುಂಡು ಬಲೆ ಸೆಕೆ ಬರ್ಪನಾಗ ಪೊಯ್ నా ఫేవరెట్ Good job. ಎಂಚ ನಕ್ಕದು ಅಗ್ಯೊಂಡ್ರಂಡತ್ತೆ ಒಂಜಿ ಕಲಿಯ ಮಾತ್ರಿ ತಗ್ಗಣ್ಣು ಅದಿತ್ತು ಲಡ ಇಲ್ಲ ಅಕ್ಕ ತಂಗಿಯರ ಈ ಬಂದ ಜನುಮಗಳ ಅನುಬಂಧ ಒಂಜಿ ಕಲಿಕೆ ಮಾತ್ರ ಐತೆ ಅಗ್ಗೆನು ಎರು ಮೆಂತೆಕಾಳು ಕೊತ್ತಂಬರಿ ಬೀಜ ಜೀರಿಗೆ ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೇಂಜಲ್ಲರು ಮಾತೆಲ್ಲ ಸೌಖ್ಯವಲ್ಲರು ಉಂದೆನ್ಮೆ ಇನಿ ಯಾನು ಬಂಬೆ ಬಾರದ ಬಂಬೆ ಒಕ್ಕ ಬಟಾಣಿ ಒಕ್ಕ ಪದಂಗಿ ಮುಂಗೆ ಬರ್ಪದಿನ ಪದಂಗಿ ನೆನ್ಪಾರ್ದು ಒಂಜಡೆ ಒಂಜಿ ಗಸಿ ಮಲ್ಪುಗ ಗಸಿಯ ಸುಕ್ಕನ ಗೊತ್ತುಜಿ ಕರೆಂಟ್ ಹೋಗ್ನದು ಈಗ ಕಡೆದು ಇದು ಬರ್ತೀನಿ ನಾನು ಓಕೆ ಇತ್ತಡು ಫ್ಲೈಟ್ ಹೋಗುಂಡು ಅಂಡ್ ಇತ್ತದ ತೋಜಿಚ್ಚು ಅವನು ಇಲ್ಲಲ್ಲಿ ಪಾಂಡ ಮಸ್ತ್ ಮುಟ್ಟೋಡ ತೋಜಿಂಡು ಮುಲ್ಪ ದಾಲ ತೋಜಿಚ್ಚಿ ಓಕೆ ಚಾಪೆ ಅಂದು ಕಸಾಯ ಪರ್ದು ಬರ್ತೀನಿ ವಾದುಂಬು ಕಡೆ ಬಯ್ಯನಾಗದ ಅಲ್ಲಜಿ ತೆಡ್ಲು ಬರ್ಸ ಅದೋಟ್ ಬೈದು ಬರ್ಸ ಓಕೆ ಪೊಯ್ ಇಲ್ಲಡೆ ನಾನು ಬಂಬೆ ಕಟ್ಟು ಮಲ್ತದು ಬಟಾಣಿ ಪದಂಗಿ ಒಟ್ಟಿಗೆ ಒಂದು 2 ಸಿಟಿ ಬಂದಿಟ್ಟು ಬೇಪಗ ಓಕೆ ಆತ್ತುವರ ಬಂಬೇಡಿ ಈತೆ ಸಾಕು ಟ್ಯೂಬ್ ಲೈಟ್
ಅಂಕಲ್ ಅಲ್ಪ ಚಿರತೆ ಬೈದನ್ಗೆ ಚಿರತೆ ಪೋಡಿಗೆ ಹಾಕೊಂಡು ಮುಲ್ಪ ಬತ್ತನೆ ಅನ್ಕೊಣು ಗುಡ್ಡೆ ಈ ಮೀಟ್ ನೆಟ್ಟು ಬಟಾಣಿ ಉಂಡು ಬೊಕ್ಕ ಪದಿಂಗಿ ಮುಂಗೆ ಬರ್ಪದಿನ ಅಡ್ಡೆಲ್ಲ ಒಟ್ಟಿಗೆ ಬಾರ್ದೇನು ಲುಂಬುಗ ಒಂಜಿ ರಸಕ್ಕೆ ಲುಂಬುದೇನು ರೊಟ್ಟಿಗೆ ಒಂಜಿ ಸಿಟಿ ಬನ್ನೆಟ್ಟ ಬೇಯರದೀಕ ಒಂಚೂರು ನೀರುಳ್ಳಿ ಚೂರು ಟೊಮ್ಯಾಟೊ ಒಂಜಿ ಟೊಮ್ಯಾಟೊ ಒಂಚೂರು ಉಪ್ಪು ಚೂರು ಮಂಜಲ್ ಪೊಡಿ ಪಾಡ್ದು ಬೇಯರದೀಕ ಅರೆಪ್ಪು ಗಡೆ ದಿನ ನೀರು